ನಿಕ್ಲಿಕ್ಕೆನೊಂದುಳ್ಳರು ತುಳುವರ್ಲ್ಡ್ ರೇಡಿಯೋ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ನಿಕ್ಲಿಕ್ಕೆನೊಂದುಳ್ಳರು ಪತ್ತನಾಜದ ಬುಕ್ಕದ ಅಜೆ ತುಳು ವಿಶೇಷ ಕಾರ್ಯಕ್ರಮ ಪತ್ತನಾಜೆಡು ಪತ್ತು ಕೊಂಡಲ ಬಿತ್ತು ಕೊಡಿಪುಂಡು ಎಂಚನ ಬಿತ್ತ ಲೋಕದ ಸುತ್ತು ಭೂಮಿಡು ಕತ್ತಿಡೆ ನೆರೆಯಾಪುಂಡು ಪತ್ತನಾಜೆ ಪತ್ತನಾಜೆ ತುಳುವೆರೆ ಬರ್ಪ ಪತ್ತನಾಜೆ. ಮಹೇಂದ್ರನಾಥ ಸಾಲೆತ್ತೂರು ತುಳುಬ ರೌದ ಲೋಕದ ಮಲ್ಲಪುದರು ವಿಶೇಷವಾದ ಅಜ ತಪ್ಪುನ ಭೂತಾರಾಧನೆದ ಬಗೆಟ್ ಬೋಡಿತಿನಾತ್ ಬರೆತಿನಾರು. ತಪ್ಪುನ ತುಳುವ ಆಚರಣೆಯನ್ನು ನೆನಪು ಮಲ್ತದು ಕೊರ್ದು ಐತ ಪೊಲಬುನು ಕೊರ್ಪಿನ ಬೇಲೆ ಮಲ್ತೊಂದುಲ್ಲೇರು. ಇನಿತ ಈ ಪತ್ತನಾಜದ ವಿಷಯಡೆ 6 ಬರೆತಿನ ಕವಿತೆಗೆ 6 ಒಂಜಿ ಸ್ವರ ಕೊರೊಂದುಲ್ಲೇರು ಕೇನ್ಗತೆ ತುಳು ಬಂದಲ ಸೊಲ್ಮೆಲು ಯಾನ ಕೆ ಮಹೇಂದ್ರನಾಥ್ ಸಾಲೆತ್ತೂರು ಯಾನ ಬರೇನಂಚಿನ ತುಳು ಕವಿತೆ 10 ಪನಿತ ಪತ್ತನಾಜೆ. பத்தனாஜெகு 10 பனியாண்ட பூரடு 10 ಬಿತ್ತು ಸಾರ ಕೊಡಿಬಾವಡು ಬಾನದೆವೆರು ಭೂಮಿ ಅಪ್ಪೇ ತಾಂಕನುಡು ಅರಿಬಾರು ಮುಡಿயாது புலியச்சடு அரிபாறு முடியாது புலியச்சடு. பத்தனாஜெகு 10 பனியாண்ட பூரடு ಮರಿಯಾಲರೆಗಾಲ ಕೂಡಿ ಕಾಲದ ಗಡು ವರ್ಷದುದಿಪು ಪಗ್ಗು ಬಿಸು ಪರ್ಬೋದ ಎಣೆಲು ಬುಳೆತ ಪಗ್ಗು ಕೈ ಬಿತ್ತು ಪಾರಾದು ಬೆನ್ನಿಸಗುಳಿ ಕಂಡ ಕುರಲರಳುದ ಪತ್ತನಾಜೆகு 10 ಪನಿಯಾಂಡ ಬೂರಡು. ಬೇಸ 10ನೇ ದಿನ 10ನ ಮರಿಯಾಲ ಹಬ್ಬಗದಾರಗ ಸಿರಿ ಉದಿತನ ಪಗ್ಗು ಪದಿ ನೆಣಮ್ಮ ಕಿದೆ ಬೇಲೆ ಬೆನ್ನಿದ ಕಾಲಾದಿ ಪರುವ ದಿನ ಉಂತುನ ಪತ್ತನಾಜೆகு 10 ಪನಿಯಾಂಡ ಊರಡು. ಬೆಲಕಾಯ್ದ ಗಟ್ಟಿ ಇರಿಯಾಕಲೆಗಾಂಡ ಅಗೆಲು ತಮ್ಮನ ಸಂದಿಗ ಭೂತೊಲೆಗು ಗುಜ್ಜೆ ತಿಂದಂಡ ಗಜ್ಜಿ ಬೂರುಜಿ ಪಂದು ಸಜ್ಜಿ ತಿಂದೆರು ಬಡವು ಮಾಜೆರೆಗು. ಪತ್ತನಾಜೆகு 10 ಪನಿಯಾಂಡ ಊರಡು. ಜತ್ತಿ ಆಟೋಲು ಪತ್ತನಾಜೆಗುಂತುದು ಪೋಂಡು ನೇಮ ಕೊಲ ಮೆಚ್ಚಿ ಮಯ ಕಾತಂಡು ಗುಂಡ ಬಾಕಿಲು ಪಾಡ್ದು ಬೊಂಡ ಸುತ್ತಿಗೆ ಓಂಡು ಪೊತ್ತೈ ನಂದಲ ಮದೆಟಾತಂಡು ಪತ್ತನಾಜೆகு 10 ಪನಿಯಾಂಡ ಬೂರಡು. ಅಗೆಲು ಪಾಡದು ಬಗಲೆ ದೂರಮಲ್ ತಿನ ದೈವ ಮುದ್ರ ಉಜೆತ ಕಳಶ ಅದೆಟಾತಂಡು ಪತ್ತಿ ಶನಿವಾರ ಮುಡಿಪು ಕಟ್ಟುನ ದಿನ ಸೋಣ ಸಂಕ್ರಾಂತಿದ ದಿನ ಕಾತಂಡು ಪತ್ತನಾಜೆகு 10 ಪನಿಯಾಂಡ ಬೂರಡು. 10 ಬಿತ್ತು ಸಾರ ಕೊಡಿಪಾವಡು ಬಾನದೆವೆರು ಭೂಮಿ ಅಪ್ಪೇ ತಾಂಕನೊಡು ಅರಿಬಾರು ಮುಡಿயாது புலியச்சடு அரிவாறு முடியாது புலியச்சடு சொன்னது.